ದುಂಬುದ ಕಾಲುಡ್ದಿಂಚಲ ತುಳುನಾಡು ಒವ್ವೆ ಎಡ್ಡೆ ಕಾರ್ಯ ಮಲ್ಪಡಾಂಡ ಬಚ್ಚಿರ ಬಜ್ಜೆಗೆ ಬಾರ್ಯಾತ್ ಮಾನಾದಿಗೆ ಕೊರೊಂತೇರು. ಬಚ್ಚಿರ ಬಜ್ಜೆಗೆ ತುಳುನಾಡು ತಿಕ್ಕುನಾತ್ ಮಾನಾದಿಗೆ ಬೇತೆ ಓಲುಲ ತಿಕ್ಕುಜಿ ಪಂದು ಎನ್ನೊಲಿ. ಬಚ್ಚಿರೆನ್ ದೈವಾರಾಧನೆಡು ಸತ್ಯ ಪ್ರಮಾಣಗ್ ಮದಿಮೆ ನಿಘಂಟುಗ್ ತುಳುನಾಡು ಗಲಸೊಂತೆರಂಡ ದೇವತಾ ಕಾರ್ಯೋಡ್ಲ ವೈದಿಕರು ಬಚ್ಚಿರ ಬಜ್ಜೆಗೆ ಸುರುತ ಮಾನಾದಿಗೆ ಕೊರ್ಪೇರು. ವೈದಿಕ ಶಾಸ್ತ್ರುಡು ಬಚ್ಚಿರ ಬಜ್ಜೆಗೆ ಲಕ್ಷ್ಮೀನಾರಾಯಣ ಸ್ವರೂಪ ಪಂದು ಪನ್ಪೇರು. ಬಚ್ಚಿರ ಪಂಡ ಲಕ್ಷ್ಮಿ ಬಜ್ಜೈ ಪಂಡ ನಾರಾಯಣ ದೇವರನ ಸ್ವರೂಪ ಪಂದು ವೈದಿಕ ಶಾಸ್ತ್ರುಡು ನಮ್ಮೊಂದುಲ್ಲೇರು. ಘಟ್ಟದ ಮಿತ್ತದ ಕನ್ನಡದಕ್ಕಲು ಅತ್ತಂಡ ಬೇತೆ ರಾಜ್ಯಡು ಪೂಜೆ ಮಲ್ಪನಾಗ ಬಚ್ಚಿರ ಬಜ್ಜೆಯನ್ನು ಗಲಸೊಂದು ಇಜ್ಜಾಂಡಿಗೆ ಆಂಡ ತುಳುನಾಡದು ಪೋಯಿನ ವೈದಿಕರು ಪಿದೈಡ್ಲ ಅಕುಲು ಪೂಜೆ ಮಲ್ಪನಾಗ ಬಚ್ಚಿರ ಬಜ್ಜೆಯನ್ನು ಗಲಸೆರ ಸುರು ಮಲ್ತೆರು ಪಂಡದು ತಿರಿದು ಬರ್ಪುಂಡು. ಬಚ್ಚಿರ ತುಳುನಾಡದ ತುಳು ಸಂಸ್ಕೃತಿದ ಒಂಜಿ ಭಾಗ ಪಂದು ಪನುಲಿ. ಐನುದಾರದ ಪಂಚೋಲಿ ಬಚ್ಚಿರೆ ಅವಾರ್ಡ್, ಮುಂಡೋಲಿ ಬಚ್ಚಿರೆ ಅವಾರ್ಡ್, ಕಾಪ್ರೋಲಿ ಬಚ್ಚಿರೆ ಅವಾರ್ಡ್ ಇಂಚ ಬೇತೆ ಬೇತೆ ನಮೂನೆದ ಬಚ್ಚಿರಲು ಉಲ್ಲ. ಪಂಚೋಲಿ ಬಚ್ಚಿರೆಗೆ ಐತನೆ ಮಾನಾದಿಗೆ ಉಂಡು. ಬಾಮದ ಅತ್ತೋಸದ ಇರತಲಕ ದೈವದ ಸಿರಿಮುಡಿತಲಕ ಇಪ್ಪುನ ಬಚ್ಚಿರೆನು ಸತ್ಯ ಪ್ರಮಾಣದ ಒರುವಾದು ತುಳುನಾಡು ಗಲಸೊಂತೆರು. ಅರಸು ದೈವಲು ಬಚ್ಚಿರದ ಗಂಧ ಬುಲ್ಯ ಕೊರ್ಪಿನ ಕ್ರಮ ಬಾರಿ ಪೊರ್ಲು. ತಂತ್ರಿದಕಲು ಜಮಿತದು ಬರೈನ ಬಚ್ಚಿರೆನು ಕಂಕನೆ ಪಾರ್ದು ದೈವಗು ಉಂತಿನಯನ ಮೈಟ್ ಒಸಯ ಆವಂದಿಲಕ ಒಸಯ ಆವಂದಿಕ್ಕಿ ನಲ್ಪರ್ದು ದೈವ ಬಾಯಿ ಬುಡಂದಿಲಕ ಮಲ್ಪೆರೆ ಬಚ್ಚಿರೆನು ಗಲಸೊಂತೆರಿಗೆ. ದೈವಗು ಗಡಿಪತ್ತಿ ನಕ್ಲಿಗೆ ಬೊಕ್ಕ ದೈವಗು ಕಟ್ಟು ನಕ್ಲಿಗೆ ಕೂಲ್ಯ ಕೊರ್ನಗ ಪಂಚೋಲಿ ಬಚ್ಚಿರೆಡೆ ಕೊರಡು. ಸುರುತ ನೇಮ ಆಯಿ ಬೊಕ್ಕ ಸಕನ ತೂಪಿನಿಲ ಬಚ್ಚಿರೆಡೆ ಪಿರಾಕಡು ದಿಬ್ಬನ ಪಿದಾಡ್ಡಾಗ ಬಿಮ್ಮ ಕೆಂಪಯರ್ಲ ಬಚ್ಚಿರೆ ತಿನ್ಪಾವನ್ ತೆರಿಗೆ. ಪೆದ್ಮೆದಿ ನಲ್ಪ ನೀರು ಮೀ ಬೊಕ್ಕ ತರೆ ತೊರತದು ಬಚ್ಚಿರೆ ಬಜ್ಜೆ ಅರಿನು ಗುಯಲ್ಗು ಪಾಡೊಂದು ತೆರು. ಬಾಲೆಗೆ ಕೆಬಿ ಕುತ್ತಾನಗ ಪೊನ್ನು ಪೋದು ಪೊಂಜವಾನಗ ತರೆಕ್ ನೀರು ಕರ ಪತ್ತಾವುನ ಕಿರಮಡ್ಲ ಕೈಟ್ ಬಚ್ಚಿರೆ ಬಜ್ಜೆ ಕೊರ್ದು ಬಾರ್ದ ಮಿತ್ತು ಕೆರ್ಚಿ ತಾರಾಯಿ ಉಜ್ಜೆರದೀದು ಪೊನ್ನನು ಐತ ಮಿತ್ತು ಕುಲ್ಲಾವಂತೆರು. ಪಿರಾಕಡು ಬಿನ್ನೆರಿನ ತಮ್ಮನಗ ಲೆಪ್ಪನಗಲ ಬಚ್ಚಿರೆ ಬಜ್ಜೆ ಕೊರ್ದೆ ಲೆತ್ತೊಂತೆರು. ಪುನಃ ಪಿದೈ ದೀಪನ ದುಂಬು ಬಚ್ಚಿರೆ ಬಜ್ಜೆಯನ್ನು ಪುನತ ಕುಂಟುಗು ಕಟ್ಟುನ ಕಿರಮಲ ಉಂಡು. ಬಚ್ಚಿರದ ಬೂರುನು ಇಲ್ಲದ ಯಜಮಾನಿ ಮೀನಿ ನಡಿಯಂಡ ಅಯನೇ ಕೊಯ್ಯೊಡು. ಸೂತಕದ ಪೊಂಜೊನಕುಲು ಬಚ್ಚಿರೆನು ಕಿನ್ಕೆರ ಬಲ್ಲಿಗೆ ಪೊರ್ತು ಕಂತಿ ಬೊಕ್ಕ ಬಚ್ಚಿರೆ ಕೊಯ್ಯರ ಬಲ್ಲಿ ಪನ್ಪಿನ ನಿಯಮ. ಬಂಜಿ ಬೇನೆ ಮಿನಿ ಆಂಡ ಬಚ್ಚಿರದ ರಸಕು ಒಂಜಿ ಕಲ್ಲು ಉಪ್ಪು ಬಿರಾದು ಕೊರುಂಡ ಕೆಲವು ಬಂಜಿ ಬೇನೆ ಬೇಗನೆ ಉಂತುಂಡು. ರಡ್ಡು ಬಚ್ಚಿರೆಗ್ ಒಂಜಿ ಚಮಚೆ ಓಮ ಪಾರ್ದು ತಿಂಡ ವಾಯುದೋಸ ಬಂಜಿ ಉಪ್ಪೇರ್ನೆಕ್ ಬಾರಿ ಎಡ್ಡೆ ಮರ್ದು. ಬಚ್ಚಿರದ ಬಗೆಟ್ ಪಣೆರೆ ಪೋಂಡ ಕೋಡಿ ಎತ್ತಂದು ಅಂಡ ಒಂಜಿ ಮಾತ್ರ ಅರ್ಥ ಒಂದಿನ ವಿಚಾರ. ನಮ್ಮ ಇಲ್ಲಲು ಸಂಘ ಸಂಸ್ಥೆಡು ಫ್ಯಾಕ್ಟ್ರಿ ಆಫೀಸಡು ಮಾತ ಘನಹೋಮ ಸತ್ಯನಾರಾಯಣ ಪೂಜೆ ಲಕ್ಷ್ಮೀ ಪೂಜೆ ಇಂಚ ಬೇತೆ ಬೇತೆ ಪೂಜೆ ಮಲ್ಪುವ. ಪೂಜೆ ಆಯಿ ಬೊಕ್ಕ ಪೂಜೆ ಮಲ್ತಿನ ಕೆಲವು ವೈದಿಕರು ಬಚ್ಚಿರ ಬಜ್ಜೆ ದೊಟ್ಟು ದುಡ್ಡು ಕೊರ್ಲೆ ಪನ್ಪೆರು. ನಮ್ಮ ಬಚ್ಚಿರೆನು ಲಕ್ಷ್ಮೀ ದೇವರು ಪಂದು ಎನ್ನುವ ಅಪ್ಪಾಂಡ ಬಚ್ಚಿರ ದೊಟ್ಟು ದುಡ್ಡು ಕೊರುಂಡ ನಮ್ಮ ಇಲ್ಲದ ಪೊಲ್ಸುನು ಬುರ್ದು ಕೊರಿಲೆಕ ಆಪುಜ ಇಂದಕ್ಕೆ ನಿಕುಲೆ ಉತ್ತರ ಕೊರಡು. ಇಡೆಗ್ ಯಾನು ಪನಿಯರಪಿದಡಿನ ಬಚ್ಚಿರದ ಮಾಹಿತಿ ಮುಗಿಂಡು ಸೊಲ್ಮೆಲು ನನಾತು ವಿಚಾರದೊಟ್ಟಿಗೆ ದುಂಬುದ ಸಂಚಿಡು ತಿಕ್ಕಗ. ಬಚ್ಚಿರದ ಬಗೆಟ್ ನಿಖಿಲೆಡ ವಿಚಾರಲು ಇತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ.